ಚಪ್ಪಾಳೆಯೊಂದಿಗೆ ಸ್ವಾಗತಿಸಿ ಜೂನಿಯರ್ ಮಸ್ತಿ ಗ್ರ್ಯಾಂಡ್ ಫಿನಾಲೆಯ ಗ್ರ್ಯಾಂಡ್ ಅವಾರ್ಡ್ ನೈಟ್ ನ ಸ್ಪೆಷಲ್ ಜಡ್ಜ್ ಅಂತಾರಾಷ್ಟ್ರೀಯ ಮಟ್ಟದಲ್ಲಿ ಖ್ಯಾತಿಯನ್ನ ಪಡೆದಿರುವಂತಹ ಶ್ರೇಯತ. ಒಮ್ಮೆ ಜೋರಾಗಿ ನಿಮ್ಮ ಹೆಸರನ್ನ ಹೇಳಿ ಬಿಡ್ಲಾ? ಹೇಳ್ಬೇಕಂತಾನೆ ಇಲ್ಲ, ಎಲ್ರಿಗೂ ಗೊತ್ತಾಗಿ ಆಗಿದೆ ಅಲ್ವಾ? ಓ ಶಿಟ್, ಮೇರೆ ಇಂಗ್ಲೀಷ್ ತಾರ್ ಮಾರೆ ಸರ್. ಇಂಗ್ಲೀಷ್ ಏರಿಗ್ಲೆ ನೆಟ್ಟೆ ಒಂಚೂರು ಬಂಗ ಬಣ ಇಂಕ್ಲಿಗೆ ನಾರ್ಮಲ್ ಇಂಗ್ಲೀಷ್ ಅರ್ಥ ಪುಂಡು ಇರ್ನ ಲಂಡನ್ದ ಟಸ್ಪಸ್ ಇಂಗ್ಲೀಷ್ ಇಂಕ್ಲಿಗೆ ಅರ್ಥ ಆಗಿ ಒಂಚೂರು ತುಳುಟ್ಟು ಪಾತ್ರೆ ಭಾರಿ ಎಡ್ಡೆವು. ಓಕೆ ಆಕ್ಚುಲಿ ಯಾನ ಕೋಡ್ಲಾಡ್ ಬೈಕಾಂ ಪಾಡಿಗ ಬಿಆರ್ ದ ಲೋಡ್ ಕೊಂಡೊಂದಪ್ಪನಾಗ ಆಕ್ಚುಲಿ ಅಂಕ ತುಳು ಒಂಟ ಪಾಟರ ಒಂಚೂರು ಬಂಗ ಆಪನು ಸೊ ಓಕೆ ಐ ಕ್ಯಾನ್ ಮ್ಯಾನೇಜ್. ಓಕೆ ಓಕೆ ಐ ಥಿಂಕ್ ಇರ ನಾಲ್ಲೆ ಒಂಚೂರು ಪ್ರಾಬ್ಲಮ್ ಉಂಟು ಅನ್ನತ್ತೆ. ಓಕೆ ಇಟ್ಸ್ ಓಕೆ, ಐ ಥಿಂಕ್ ವಿ ಕ್ಯಾನ್ ಮ್ಯಾನೇಜ್ ವಿತ್ ಹಿಸ್ ತುಳು ಅಲ್ವಾ? ಜೋರಾದ ಚಪ್ಪಾಳೆ ಬರಲಿ ಶ್ರೀಯುತ ವಿಜಯ್ ಮಲ್ಯ ಅವರಿಗೆ. ಸರ್ ಭಾರಿ ಖುಷಿ ಆಂದುಂಡು ಮೂಜಿ ಚೇನಡು ಕಮ್ಮಿ ಪಂಡಲ ನಾಲ್ ಪವನ್ ಉಪ್ಪ ಅಂದ್ ಈ ದಾದ ಪಂಡಿನ ಪಂಡ ಇದು ನನ್ನ ಮೂಜಿ ಚೇನ್ ಉಂಡತೆ ಸರ್. ಐಟ್ ಒಂಜಿ ನಾಲ್ ಪವನ್ ಉಪ್ಪ. ಓಕೆ ನೆಟ್ ಫಸ್ಟ್ ದ ಚೈನ್ ಮಾತ ಸುಮಾರು ಪವನ್ ನಿಟ್ನ ಪವನ್ ದಾಲ ಜಾಕ್ಚುಲ್ ಮಾತ ಫೋತ್ ಕೊತ್ತಕಂಡ ಆತು ನಾಗುಲ ಫೋದು ಎಂಚಿನ ಮಾತಾತು ನಂಗೆ ಗೊತ್ತು. ಓಕೆ ಸರ್ ಈ ಥಿಂಕ್ ಒಂಜಿ ಮಸ್ತ್ ಒಂಜಿ ವಿಷಯ ಪಂಡ ನಮ್ಮ ಈ ಮೀಡಿಯಾದ ಕುಲ್ ಪೂರ ಇರ್ನ ಪಿರವಬುಡ್ದರು ಏಪ ಟಿವಿ ದಿಂಡಲ್ಲ ಈರ ಸರ್ ಇಂಕ ಒಂಜಲೆಕ್ಕ ಇರನ್ ತೂನಗ ಒಂಜಿ ಡೈಲಿ ಇರ ಮೋನೆ ತುಜಡೆ ಇಂಕ ಬೋರ್ ಆಪಿ ನೀನು ಇದನ್ನ ಒಂಜಿ ಮಿಸ್ಸಿಂಗ್ ನೀನು ಇದನ್ನ ಒಂಜಿ ಮಿಸ್ಸಿಂಗ್ ಒನ್ ಥಿಂಗ್ ಎಂಕ ಆಕ್ಚುಲಿ ಮೀಡಿಯಾದ ಕಲ ಮಸ್ತ್ ಬೆಚ್ಚ ಉಂಡು. ಸಾರಿ ಬೇಜಾರ್ ಮಾಡ್ಬೋಚು ದಾಮನ್ಯ ಬ್ಯಾಂಕ್ ಒಂಜಿ ಕಾರೆಕ್ಟ್ ಮಾತ ಲೋನ್ ದೆತ್ತಿತ್ತ ಅವೇನು 10 ಸಲ ತೋಪ ಅದು 10 ಲೋನ್ ಮಂತ್ ಪಾಡಿಯಾರ ನಿಂಕುಲು ಆಕ್ಚುಲಿ ಲೋನ್ ಆತಾದಿತ್ತಿ ಕೆಲವು ಚಾನಲ್ ಕೆಲವು ಸಲ ತೋಪ ಸುಮಾರು ಲೋನ್ ಆತ. ಸೊ ದೈದಿ ನೀರು ಒಂಜೇ ಲೋನಾ ಸರ್? ಆಕ್ಚುಲಿ ಒಂಜಿ ಬಣ್ಣ ಒಂಜಿ 10 ಬ್ಯಾಂಕ್ ಅವೇನು ಸುಮಾರು ಸಲ ತೋಪ ಅಜಿಪಾತ್ ಈ ಟಿವಿ ದಕ್ಲೆ ನಂಬರ್ನ ಬಲ್ಲಿ ಅವು ಬುಡ್ಲೆ ಸರ್ ಅವು ಪೂರ ಬುಡ್ಲೆ ಇರ್ನ ಕಿಂಗ್ ಫಿಶರ್ ದಾದಾಯಿನಿ ಕಿಂಗ್ ಫಿಶರ್ ಪನ್ಪಿನ ಆತ ಒಂಜಿ ಮಲ್ಲ ಕಂಪನಿ ಇಂಕ್ಲೆಗ ಆ ಒಂಜಿ ಫ್ಲೈಟ್ ಇಡ್ಪೋನಗ ಭಾರಿ ಖುಷಿ ಆಂದಿತ್ತಂಡು ಅಂಚೆ ತುಂಡಲ ಪೊರ್ಲದ ಪೊಣ್ಣು ಇಂಚೆ ತುಂಡಲ ಪೊರ್ಲದ ದಾದನ್ ಸರ್ ನೀರು ಮಿನಿ ಬೋಡೆ ನೀರು ಕಿಂಗ್ ಫಿಶ್ ಸರ್ ಜಾಪ್ನಾಗ ಹೆಂಗೆ ಬಾಂಜಿ ಪೋತುನು ಜಾಪನ ಅರ್ಧ ಪೊಂಗ್ ಯಾನ್ ಕಿಂಗ್ ಫಿಶ್ ಆಡೆ ಆಕ್ಚುಲಿ ಪೊರ್ಪೊಲದ ಹೇರ್ ಹಾಸ್ಟೇಜ್ ಹೀರ್ ಗೊತ್ತು ನೀರು ಗಗನ್ ಶಾಕಿ ವಾನ್ ಪರ್ ಒಂಚೂರು ಐತ ಮಾರ್ಲಡಿ ಅನ್ನ ಕೂತಕಂಡೆ ಆಯ್ನಿ ಸೊ ವ್ಯಾತ ಫೊರ್ಲದ ಎತ್ತೇರು ಪೊರ್ಲು ಪುರದ ವರ್ತಿಗೆ ಒಂಜೊಂದು ವರ್ತಿಗೆ ಜೋಕಾಟ ಇಲ್ ಮಂತ್ ಕೊರಿಯ ಬೊಕೊರ್ತಿಗೆ ಕಡಬಡಿ ಇಲ್ ಮಲ್ತ್ ಕೊರಿಯ ಇಂಚನೆ ಇಲ್ಲ ಮಲ್ತ್ ಕೊರ್ದಿ ಎಂಕಿಲ್ಲ ಜಲ್ಲ ಕಾಂಡು. ಸೊ ಈತ ಈರು ದೂರದ ಲಂಡನ್ ಇಲ್ಲಿ ಕಟ್ಟುದಿಲ್ಲರ್ ಇಜ್ಜಿ ಲಂಡನ್ ಇಲ್ಲಿ ಜಿಯರ್ನರ್ ಇಲ್ಲ ಯಾನ್ ಅಲ್ಪ ಆಸ್ಟ್ರೇಲಿಯಾ ಸೊ ಓ ಒಂದು ವಿಷಯ. ಸೊ ಕಿಂಗ್ ಫಿಶರ್ ಅಂಡ್ ಅತ್ತ ಸರ್ ಮಸ್ತ್ ಬಿಸ್ನೆಸ್ ಇತ್ತಂಡು ಈರು ಒಂಜಿ ಟೈಮ್ ಇಡು ಕಿಂಗ್ ಫಿಶರ್ ದ ಕಿಂಗ್ ಆ ಮೇಟ್ ನಾಲ್ ಪೊಣ್ಣುಲು ಈ ಮೇಟ್ ನಾಲ್ ಪೊಣ್ಣುಲು ನಡಪುನ ಸ್ಟೈಲ್ ದಾದ ಇತ್ತ ಒರಿಯ ನಡಪರ ಬೋರಾ ಪೂಜೆರಿಗೆ ಎಕ್ಸ್ಕ್ಯೂಸ್ ಮೀ ಇರವೇನ ನೆನಪುಟ್ಟನಿಗೆ ಎಂಕ ಆಸೆ ಆಪುಂಡು ಸೊ ಐತ ಬಗ್ಗೆ ಪಾತ್ಯರ ಭೋಜನ ಎಂಕ ಮಸ್ತ್. ಓಕೆ ಬೈ ದ ವೇ ಇರ್ನ ಪುದರ್ ಎಂಕ ಗೊತ್ತು ಎನ್ನ ಪುದರ್ ಶರ್ಮಿಲ್ಲ ಬಂದು. ಓಕೆ ನೈಸ್ ಪುದರ್ ಇರ್ನ ಆಕ್ಚುಲಿ ಇರ್ ಕೊಡ್ಲ ಬಾರಿ ಹಾಟ್ ಉಂಡು. You also looking so hot. ಅಂದ ಸರ್ ಇರ್ನ ಬರಿ ಟುಂತದ ಎಂಕ್ಲ ಹಾಟ್ ಫೀಲ್ ಆಂದುಂಡು ಒಂಚೂರು ಡಿಸ್ಟೆನ್ಸ್ ಮೇಂಟೈನ್ ಮಾಡ್ಬೇಕು ಸರ್ ಮಸ್ತ್ ಬೆಗರ್ ಉಂಡು. ಮಿಸ್ ಶರ್ಮಿಳಾ ಪಂಡ್ಲಿ ಆಕ್ಚುಲಿ ನಾನೊಂಜಿ ಕ್ಯಾಲೆಂಡರ್ ಅಂತ ಐಟು ಅಂತ ಕೂತಕಂಡೆ ಆದಿತ್ತೆ ಸೊ ಆಕ್ಚುಲಿ 2020ಗೆ ಎಂಕೊಂಜಿ ಕ್ಯಾಲೆಂಡರ್ ಯಾ ಸರ್ ಅವು ಬಿಡ್ಲೆ ಕ್ಯಾಲೆಂಡರ್ ಗಂಚಿ ಬೂರಡು ಇರ್ನ ಕ್ಯಾಲೆಂಡರ್ ಗರ್ಲ್ಸ್ ನ ಕುಲ್ಪುರ ಐತೆ ಫಿಲ್ಮ್ ಟಾಪ್ ಹೀರೋಯಿನ್ಸ್ ಆತಿರ ಐತದ ವಿಷಯ ಆಲ್ಮೋಸ್ಟ್ ಎನ್ನ ಮಗಲ ಒಂಜಿ ಹೀರೋಯಿನ್ ಪತ್ತೊಂದು ಮಸ್ತ್ ನಾಲ್ತಿ ಸೊ ಐಟು ಅಂತ ಇಂಕೊಲ್ಲ ಬೋಂಡು ಆಫ್ಟರ್ ಲಾಸ್ ಆಂಡು ಸೊ ಯಾನ್ ಅಂಚನೆ ಮಂದಿ ಅಮ್ಮಗ ತಕ್ಕ ಮಗ ಅಲ್ಲ ಯಾನ್ ಇಂಚು ಮಾಡ್ತಾವೇನೆ ಎಂಜಾಯ್ಮೆಂಟ್ ಆಯಲ್ಲ ಎಂಜಾಯ್ಮೆಂಟ್ ಇತ್ತೆ ಉನಿಯರಾಗ ಹತ್ತಿದ್ದಲ್ಲ. ಓಕೆ ಅವು ಬಿಡ್ಲೆ ಸರ್ ಮಲ್ಲೆ ಜೀರ್ನ ಬಂಗ ಇಂಕ್ಲಿಗ್ಲ ಅರ್ಥ ಆಪುಲು ಆಂಡಲೊಂಜಿ ಪಾಷಡ್ ಮೂಜಿ ಚೇನ್ ಪಾರ್ದು ಉಲ್ಲರ್ ಅವು ಬಿಡ್ಲೆ ಸರ್ ಬೈ ದ ವೇ ಇರ್ನ ಪುದರ್ ಎಂಜಿನ ಬಂಡಾರೆ ಎನ್ನ ಪುದರ್ ಶರ್ಮಿಲ್ಲ ಸರ್. ಓಕೆ ನೈಸ್ ಎನ್ನ ಕೈಬೇನ ಒಂದುಂಡು ಈ ಒಂಜಿ ಪರಬಗ್. ಓಕೆ ಅವು ಬಿಡ್ಲೆ ಸರ್ ದಾದ ಪಂಡ ಇತ್ತ ಜೂನಿಯರ್ ಮಸ್ತಿದ ಗ್ರ್ಯಾಂಡ್ ಫಿನಾಲಿಗೆ ಬೈದರಿ ಇರೆಗ್ ಈ ಡಾನ್ಸ್ ದ ಬಗ್ಗೆ ದಾದ ಗೊತ್ತುಂಡು. ಆಕ್ಚುಲಿ ಡ್ಯಾನ್ಸ್ ಡೇ ಇತ್ತು ಆಕ್ಚುಲಿ ಮಜಾ ಮಂತ ಇತ್ತು ಡ್ಯಾನ್ಸ್. ಓಕೆ ಡ್ಯಾನ್ಸ್ ದ ಬಗ್ಗೆ ಮಸ್ತ್ ನಾಲೆಜ್ ಉಂಟು. ಓಕೆ ಸೊ ಡ್ಯಾನ್ಸ್ ದ ಬಗ್ಗೆ ಎಸ್ ಸರ್ ಅವೇ ಇತ್ತ ಒಂಜಿ ಡಾನ್ಸ್ ದ ಶೋ ನೀತ ತುಯರ ಬೈದರ್ ಪನಗ ಇರಗ ಒಂದ್ ಚೂರಾಂಡಲ ನಾಲೆಜ್ ಉಪ್ಪುಡು ಅಟ್ ಲೀಸ್ಟ್ ಆ ಡಾನ್ಸ್ ದ ಒಂಜಿ ಸ್ಟೆಪ್ ಆದುಪ್ಪು ಅಲ್ಪ ಕ್ಲಾಸಿಕಲ್ ದ ಬಗ್ಗೆ ಆತ್ ಮಸ್ತ್ ಉಂಡು ಫಾರ್ಮ್ಸ್ ಆಫ್ ಡಾನ್ಸಿಂಗ್ ನಮ್ಮ ಯಾಸ್ ರವಿ ನಪುರ ಪನೊಂದು ಉಪ್ಪಡು ಜಡ್ಜ್ ಮಾಡ್ಕೊಂಡು ಡ್ಯಾನ್ಸ್ ದ ಬಗ್ಗೆ ಮಸ್ತ್ ನಾಲೆಜ್ ಉಂಟು. ಸೊ ಇತ್ತ ಏನೋ ಜಡ್ಜ್ ಆತ್ಲೆ ಇದ್ದಾರೆ. ಎಸ್ ಆಕ್ಚುಲಿ ವೆನ್ ಐ ಸಿ ಡ್ಯಾನ್ಸ್ ಐ ಕ್ಯಾನ್ ಸ್ಪೀಕ್ ಡ್ಯಾನ್ಸ್ ದ ಬಗ್ಗೆ ದಾದ ಎಕ್ಸ್ಪ್ಲೇನ್ ಮಾಡ್ಕೊಳ್ಳಿ. ಎಸ್ ಪಂಡ್ಲೆ ಯಾ ಸೊ ಇರ್ ಡ್ಯಾನ್ಸ್ ಎಸ್ ಉಂಡೆ ಯಾಂತು ದ ತೀರ್ನ ಏರು ಉಲೇರತ
ಪಾರ್ಟಿಸಿಪೇಟ್ ಉಳ್ಳರ ಅಂದೆ. ಡ್ಯಾನ್ಸ್ ತೂದು ಯಾನು ಓ ಓಕೆ ತೂಕತೇನಮ್ಮ. yes ಸೊ ಕ್ಯಾನ್ ವಿ ಹ್ಯಾವ್ ದ ವಿಡಿಯೋ ಪ್ಲೀಸ್? Let's go, girl. Now, let's fall, fall, fall. Dame tu cosita, dame tu cosita, ay, dame tu cosita, dame tu cosita, ay, dame tu cosita, dame tu cosita. ಎಸ್ ಸರ್, ನಮ್ಮ ಒಂಜಿ ಫೈನಲಿಸ್ಟ್ನ ಒಂಜಿ ತುಯರಿ ಒಂಜಿ ಪರ್ಫಾರ್ಮೆನ್ಸ್ ಎಂಚ ಎತ್ತಿಡು ಸರ್ ಈ ಒಂಜಿ ಪರ್ಫಾರ್ಮೆನ್ಸ್ ದಾದ ಪನ್ಪುರಿ ಪರ್ಫಾರ್ಮೆನ್ಸ್ ದ ಬಗ್ಗೆ. ಓಕೆ ಬೈ ದ ವೇ ಇರ್ನ ಪುದರ್ ಎಂಚ ಬಂಡರ್ ಹರ್ಷಿತಾ ಶೆರಿಗಾಡ್ ಸರ್. ಹರ್ಷಿತಾ ಓಕೆ ಡ್ಯಾನ್ಸ್ ದ ಬಗ್ಗೆ ಶೋಕ್ ಮಲ್ತಾರೆ ಡ್ಯಾನ್ಸ್ ಬಟ್ ಬೇಜಾರಿ ಜೊತೆ ಸೀದಾ ಬನ್ನೋದು ಇಜ್ಜಿ ಬೇಜಾರ್ ಆಪನಜಿ ಈರಿ ಏಪ ಕರೆಕ್ಟ್ ಟೈಮ್ ಒಂಜಿ ಡಿಸಿಷನ್ ಇಂಕ್ಲೆಕ್ ಪನ್ಪರ ನಂಡ ಎಂಕ್ ಡ್ಯಾನ್ಸ್ ಆತ್ ಲೈಕ್ ಆಯ್ಜಿ ಇಫ್ ಯು ಡೋಂಟ್ ಮೈಂಡ್ ಎಂಕ್ ಆತ್ ಲೈಕ್ ಆಯ್ಜಿ ದೇ ಮಂಡ ಸ್ಟೆಪ್ಸ್ ಒಂಚೂರು ಕರೆಕ್ಷನ್ಸ್ ಉಂಡು ಅವು ಲಾಸ್ಟ್ ಸ್ಟೆಪ್ ಒಂಚ್ ಪಾಡ್ಯಾರ್ ಅವು ಆಕ್ಚುಲಿ ಆತ್ ಎನರ್ಜಿ ಬೋರ್ಡ್ ಇಜ್ಜಿ ಜಸ್ಟ್ ಲೆಗ್ ಇನ್ ಫುಟ್ ಮಂತಿದೆ ಓ ಮೈ ಗಾಡ್. ಆಕ್ಚುಲಿ ಐ ಎಂಕ್ ಇಂಚು ಗೊತ್ತವನಿ ಎಂಕ್ಲು ಗೋವಾ ಬೀಚ್ ಮೊತ್ತ ಪುನಗೆ ಒಂದು ಎಂಜಾಯ್ಮೆಂಟ್ ಒಂದು ಡಿಸ್ಕೋ ಮಂಚ ಎಂಜಾಯ್ ಮಾಡ್ತಾನೆ ಸರ್ ಗೋವಾ ಡಾನ್ಸ್ ಪೂರ ಮಸ್ತ್ ಎಂಕ್ ಮಸ್ತ್ ಲೈಕ್ ಆ್ಯಂಡ್ ಇರ್ನ ಸ್ಟೆಪ್ಸ್ ಮೂಮೆಂಟ್ಸ್ ಓಪಂಡ ತೇಲ್ ಬಗ್ ಸ್ಟೆಪ್ಸ್ ನಡತೆ ಯಾ ಪಲ್ಟಿ ಹಾಕೊಂಡು ತೇಲ್ ಬಗ್ ಸ್ಟೆಪ್ಸ್ ಪನ್ಪೇರೆ ಓಕೆ ಸೊ ಆಯ್ತಾ ಪುದರ್ ಹೆಂಗ್ ಗೊತ್ತಾಯ್ತು ಸರ್ ಅವು ದಾತೆವು ತೇಲ್ ಬಗ್ ಸ್ಟೆಪ್ಸ್ ಪನ್ಪೇರೆ ಓ ಓಕೆ ಓಕೆ ರಿವರ್ಸ್ ಪಲ್ಟಿ ಹಾಕ ಓ ಸರ್ ಅವಲೇ ಇರ್ ಮಂತುದಿತ್ತಾರೆ ಗೋವಡ್ ಇದು ಯಾವ ಮಂತಾರೆ ಅನ್ನ ಬಂಜಿ ಬಗಲಕ್ಕೆ ಬಂಗ ಆಪು ಸೊ ಶೂರ್ ಅಂಚ ಸೊ ಆತ ಸೊ ಈತ ಓವರ್ ಆಲ್ ಈ ಪರ್ಫಾರ್ಮೆನ್ಸ್ ದ ಬಗ್ಗೆ ದಾದ ಪನ್ಪರ್ ಓಕೆ ಅವರೇಜ್ ಪರ್ಫಾರ್ಮೆನ್ಸ್ ಬನೋಲಿ ಆವರೇಜ್ ಓಕೆ ಓಕೆ ಆಲ್ ದ ಬೆಸ್ಟ್ ನೆಕ್ಸ್ಟ್ ಟೈಮ್ ಗಿರಿ ಖಂಡಿತ ತೂಕ ದಾದ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು. ಸೊ ಅಂತ ಇಂತು ಡಾನ್ಸ್ ಆಡ್ ನಮ್ಮ ಸರ್ ಬೈ ದ ವೇ ಇರ್ನ ಪುದರ್ ಎಂಕ್ ಮರ್ಕೊಂಡು ಸರ್ ಎನ್ನ ಪುದರಿ ಯಾನೆ ಇತ್ತ ಆಲ್ರೆಡಿ ನಾಲ್ ಸಲ ಪಂದ ಆಂಡಿ ಏತ ಸಲ ಶರ್ಮಿಳಾ, ಪನ್ಪರ್ ಯಾ, ಯಾ. ಎನ್ನ ಕೈಟ್ ಪಾರ್ದಿನ ಕ್ರೀಮ್ ಇರ್ನ ಕೈಕ್ ಓಕೆ ಶರ್ಮಿಳಾ ಮಸ್ಟ್ ಲೈಕ್ ಓಕೆ ಓಕೆ ಸೊ ದಾದನ ಒಂಜಿ ಸೌಂಡ್ ಕೇನೊಂದು ಈ ಪೊಲೀಸ್ ದ ಕೊಲೆಯರ ಬರ್ಪುಲಕ ಒಂದುಂಡು ಎಕ್ಸ್ಕ್ಯೂಸ್ ಮೀ ಪೊಲೀಸ್ ತಕೊಳ್ಳು ಎಂಕ್ವೈರ್ ಮಾಡ್ತಾನೆ ಅತ್ತ ಸರ್ ಇರ್ನ ಪೂರ ಕೇಸ್ ಕ್ಲಿಯರ್ ಆಯ್ತು ಸರ್. ಕೇಸ್ ಉಂಟ್ಲೆ ಸರ್ ಪ್ಲೀಸ್ ಪ್ಲೀಸ್ ಬೇತೆಲ್ಲ ಕೇಸ್ ಕೆಲವು ಪೆಂಡಿಂಗ್ ಉಂಟು ಸಾರಿ